ದೇವರಿಗೆ ಕೈ ಮುಗಿಯೊಂದು ಪುತ್ತಿಗೆ ಸೋಮನಾಥೇಶ್ವರ ದೇವಸ್ಥಾನ 1255 ಎರಡನೇ ತಿರುಮಲರಾಯ ಚೌಟ ಅರಸರು ಹಿಡಿದು ಪ್ರತಿಷ್ಠೆ ಆಯ್ನ ಈ ದೇವಸ್ಥಾನ ಈ ಸರ್ತಿ ಭಕ್ತಾದಿಲ್ಲೆನ ಮಾತೇರ್ನಲ್ಲ ಒಂಜಿ ಇಚ್ಛೆ ಪ್ರಕಾರ ಸಮಗ್ರ ಜೀರ್ಣೋದ್ಧಾರ ಆವೊಂದುಂಡು. ಫೆಬ್ರವರಿ 22 ಮಾರ್ಚ್ 7ನೇ ತಾರೀಕು 2025 ಬರ್ಪನ ವರ್ಷ ಪ್ರತಿಷ್ಠೆಲ ಬ್ರಹ್ಮಕಳಸ ಆವರ ಉಂಡು. ಐತ ಸುರೂತ ಕಾರ್ಯಕ್ರಮ ಆದ ಇನಿ ಎಂಕ್ಲೆನ ಒಂಜಿ ಲಾಂಛನ ಬಿಡುಗಡೆ ಮಂತದ ಒಂಜಿ ಭಿತ್ತಿ ಪತ್ರದ ಬಿಡುಗಡೆ ಇನಿ ಮಂತದ ಈ ಪುತ್ತೆ ಪನ್ಪುನ ಪುದರ್ ದುಂಬುಡ್ದು ಮಾತೆರೆಗ್ಲ ತೆರಿದಿನ ಪುದರ್ ಅವೊಂಜಿ ಮಾಜೊಂದು ಬರ್ಪುನ ಸಮಯ ಅಂಚ ಎಂಕು ಕ್ಲೋಜಿನ ಎಂಚಿನದಾದ ಪಂಡ ಉನೇನು ಪಿರ ನೆನಪು ಪುಟ್ಟ ಅವಡು ನನ್ನತ್ತ ಬರ್ಪುನ ಜವನೆರೆಗ ಪುದರ್ ನೆನಪು ಒರಿಯೋಡು ಪಂಪುನ ಉದ್ದೇಶ ಅಡಿ ಅನ್ನ ಪುತ್ತೆ ಪಂಪುನ ಪುದರ್ನ ದುಂಬುಕೊನತ್ತ ಬೊಕ್ಕ ಎಂಕೊಂಜಿ ಬಾರಿ ಸಮಯದ ಇಚ್ಛೆ ಎತ್ತು ನೆಂಚಿನ ಪಂಡ ಹಿರಿಯ ಕರಸೇವಕರು ಎಂಕ್ಲೆನ ಗಂಗಯ್ಯ ಗೌಡ್ರು ಬೊಕ್ಕ ನಮ್ಮ ವಿಠಲ್ ಗೌಡ್ರು ಅತ್ತ ಸಾರಿ ಗಂಗಯ್ಯ ಗೌಡ ವಿಠಲ್ ಗೌಡ ಮಕ್ಳಿಡ್ದು ಆ ಲಾಂಛನ ಬಿಡುಗಡೆ ಆವಡೊಂದು ಗಂಗಯ್ಯ ಗೌಡ್ರು ಬೊಕ್ಕ ವಿಠಲ್ ಗೌಡ್ರೆಡೆ ಈ ಲಾಂಛನ ಬಿಡುಗಡೆ ಮಂತುದಂಡು ಬಾರಿ ಎಂಗ್ಲಿಗೆ ಅತ್ಯಂತ ಸಂತೋಷ ಆತಂಡು. ಇತ್ತೆದ ಕೆಲಸಲು ನಡತೊಂದುಂಡು ನನ್ನಲ ಮಸ್ತ್ ಕೆಲಸ ಆವರ ಉಂಡು ನೆಕ್ ಮಾತ ಊರ್ದಕ್ಲು ಪರ ಊರ್ದಕ್ಲೆನ ಸಹಕಾರ ಎಂಕ್ಲು ಈ ಮೂಲಕ ಏನೊಂದು ಮಾತೆಲ್ಲ ನಿಕ್ಲು ಈ ಕೆಲಸದ ಭಾಗಿಯಾವಡು ಬ್ರಹ್ಮಕಳಸಡ ದುಂಬುದ್ಲ ಇಡೆಗ್ ಬತ್ತದ ನಿಕ್ಲೆನ ಶಕ್ತಿಯಾನುಸಾರ ಸೇವೆಯನ್ನು ಕೊರಡು ಈ ಮೂಲಕ ಮಾತ ಭಕ್ತಾದಿಲ್ಲೆಡ ಯಾನು ಕೇನೋಡು. ಲಕ್ಷ ಕೋಟಿ ರೋಚಸ್ಕರ ಭದ್ರವೀರಮಹಾಂಗಂ ಸರತೋಮುಖಂ ಶರಣೇ ನಾರಾಯಣೇ ನಮೋಸ್ತುತೆ ವಕ್ರದಂಡ ಸರ್ವದಾ ನಮ್ಮ ಮಾತೆಲ್ಲ ಸೇರಿದು ಪತ್ರಿಕೆದ ಒಂದು ಲಾಂಛನ ಉದ್ಘಾಟನೆ ಬರ್ತದೆ ಮಾತೆಲ್ಲ ತೀರ್ಪಾವಣೆ ದೇಶ ಮಲ್ತೊಂದಿಲ್ಲ ಆ ಮಲ್ತೊಂದು ಮುಹೂರ್ತ ಸುಮುಹೂರ್ತ ಒಂದು ಪ್ರಾರಂಭ ಆಗಬೇಕು ಮಧ್ಯದಲ್ಲಿ ವಿಘ್ನ ಬರಂದೆ ಕಡೆ ಮಟ್ಟದ ಯೋಗತ ಬ್ರಹ್ಮಕಲಶ ಮಟ್ಟದ ಗೊಕ್ಕದ ಕೆಲಸಲ್ಲ ಯೋಗದ ಅಡಚಣೆ ಬರಂದೆ ಅವು ಎಂಚೆಂಚು ಆವಡು ಆಯಾ ಸಂದರ್ಭ ಉಂಟು ಏರಿಯಾಗ ಎಂಚೆಂಚ ಬುದ್ಧಿ ಕೊರದು ಸೋಮನಾಥ ಉಂಟು ಅಕಡೆ ಮಲ್ಪಾದ ಏರಿ ಎಂಚಿನ ಮತ್ತೆಲ್ಲ ಆಯ ಮಲ್ತೀನಿ ಕೊಂಡದೇ ನಂಗೆ ಭಾವನೆ ಕೊಡುವಿನ ಯಾನು ಮಲ್ತೆ ಅಂತ ಭಾವನೆ ಬರೋಲ್ಲಿ ಯಾನು ಮಲ್ತೆ ಅಂತ ಬರ್ತಂತಂಡ ಆಯ ಅಂಚ ಮತ್ತೆ ಆಕ್ಷೇಪ ಬರೋ ಅವಕಾಶ ಉಂಟು ಹೌದು ಆಲ ಬರಂದೆ ಸೋಮನಾಥನೇ ನಿಂತದ್ದು ಮಾತೆಯನ್ನು ಕೈಟ್ಲ ಪ್ರೇರಣೆ ಮಾಡ್ತದೆ ಅಕಳ ಕಲೆ ಕೊಟ್ಟ ಜವಾಬ್ದಾರಿ ಕೆಲಸ ಅಕಳ ಕೊರಲು ಮಲ್ತದೆ ಅದು ಸಂಪೂರ್ಣ ಫಲ ಪ್ರಾಪ್ತಿ ಹಾಗೆ ಸೇರಿದೆ ಐದ ಅನುಗ್ರಹನಕ್ಕೆ ಮಾತೆಲ್ಲ ತಿಳ್ಕೊಲ್ಕ ಬೇರೆ ಅನುಗ್ರಹ ಮಾಡ್ಕೊಂಡು ಪ್ರಾರ್ಥನೆ ಗೌಡರೇ